ಅಲ್ಲಿ ಬೋರ್ಡ್ ತುಯ್ಯ ಇಲ್ಲು ಬಾಡಿಗೆ ಕೊರ್ಪೇರೆ ನೋಡದು ಅಂಚಕೇನ ಅಂದ ಫ್ಯಾಮಿಲಿಯಾ ಸಿಂಗಲ್ಲ ಹೆಜ್ಜೆ ಫ್ಯಾಮಿಲಿ ಏತು ಜನ ಉಳ್ಳೇರು ಫ್ಯಾಮಿಲಿ ನಮ್ಮ 4 ಜನ ಉಳ್ಳೆ ಏರು ಮಾತಾ ಪಪ್ಪ ಅಮ್ಮ ಅಕ್ಕ ಏನು ಅಂದ ಸ್ವಲ್ಪ ಊರು ಏನು ಚೇರಮ್ಮಣ ಅಂದ ದಾನೆ ಇಡೇ ಬರ್ತೀನಿ ಎನ್ನ ಸಂಗಟಿಗೆ ಅಕ್ಕಗ ಬೇಲೆ ಹಣ್ಣು ಮುಳು ದಾದ ಬೇಲೆ ಯಾರಿಗೆ ಅಕ್ಕಗ DC ಬ್ಯಾಂಕ್ ಬೇಲೆ ಅಂದ ಏತು ಸಂಬಳ ಉಂಟು ಅಕ್ಕಗ ಅದಕ್ಕೆ ಸಂಬಳ ಒಂಜಿ 10,000 ಮುಟ್ಟ ಇತ್ತು ಮಂತ್ಲಿಯಾ ಪೊಪ್ಪಮ್ಮ ದಾದ ಅನ್ಪುನಿ ಪಪ್ಪಮ್ಮ ಇಲ್ಲಲೇ ದಾಲ ಬೇಲೆ ಬೇಲೆ ಹೋಗ್ಜಿರ ಇಲ್ಲಲೇ ಪೊಪ್ಪಲ ದಾಲ ಮನ್ಪುಜರ ಪಪ್ಪಲ ಹೋಗ್ಜಿರ ಅಂದ ಈಡ್ ದಾದ ಅಂತಂದುಳ್ಳಾರು ಯಾನ್ ರಿಕ್ಷಾ ಓಡಿಸೋಂದಿಲ್ಲ ಓ ಅಂದ ಸ್ವಂತನಾ ರಿಕ್ಷಾ ಸ್ವಂತ ಇರೇಗ ಮದಿಮೆ ಆತಿಜ ಇಂಕ ಮದ್ಮೆ ಆತಿಜಿ ದಾನೆ ಆತಿಜಾರ ಆವಡು ನುಂಡು ಆತಿಜಿ ಇರಿ ಆತಿ ಬೆನ್ಪರ್ ದಿನಕ್ಕೆ ಅವಂದು ಬಾಡಿಗೆ ಐತಿಲ್ಲ ಅವು ಹೆಂಗೆ ಗೊತ್ತಿಜಿ ಈರು ಓನರ್ಡ ಕೇಳೋಡವು ಇಲ್ಲದ ಓನರ್ ಉಳ್ಳೇಡು ಉಳ್ಳೇರು ಯಾನ್ ಟ್ಯಾಂಕ್ ಕ್ಲೀನ್ ಮನ್ಪರೆ ಬತ್ತೀನಿ ಇಲ್ಲದ ಅವಂದು ಏತ್ ಬೆನ್ಪರಂದು ಪಂತಿಜಾರು ಮಡಿಕೇರಡು ಯಾನು ದುಂಬೆ ಬರೋದಿಲ್ಲ ದಾದಂಡಿಯಾ ನಿಕ್ಲಿಗೆ ವಿಷಯನೇ ಗೊತ್ತಿಜ ದಾದ ಎಂಚಿನ ಜನ ಮಾರ ನಿಕ್ಲಿ ದಾದನ್ ನಮ್ಮ ಪಚ್ಚುಲ್ಲತ ಓ ನಮ್ಮ ಫೈನಾನ್ಸ್ ಬಚ್ಚನಿ ಆ ದಾದನ್ ಯಾನಿತ್ತೆ ಬಣ್ಣಗ ಪಚ್ಚುನ ಇಲ್ಲಾಡು ತೂನಗ ಇಡೀ ಸೂಪ್ ಹೊತ್ತೊಂದುಂಡು ಅಲ್ಪ ಏರ್ಲ ಇಜ್ಜೇರು ಇಲ್ಲದುಲೈ ತೂಪೆ ಮಾರೆ ಪಾಪ ರಜ್ಜನ ಉಲ್ಲೇರು ಅಕ್ಲೇನು ಎಂಚಾಂಡ ಬಚ್ಚಾವ್ ಮಲ್ಪೋಡು ಬಂದು ಯಾನ್ ಸೀದಾ ಉಲಾಯಿ ಪೋದ ಅಕ್ಲೇನು ಬಚ್ಚಾವ್ ಮಲ್ತು ಕಣತದು ಆಂಬುಲೆನ್ಸ್ ಪಾರ್ದು ಹಾಸ್ಪಿಟಲ್ ಕಡ್ಪುಡ್ನಿ ಎಡ್ಡೆ ಬೇಲೆ ಅಂತ ಅಲ್ಪ ಪಚ್ಚನ ಇಜ್ಜಾಂಡ ಇಜ್ಜಿ ಪಚ್ಚನ ಇಜ್ಜಾಂಡ ಅಲ್ಲ ಪಚ್ಚನ ಅವತ್ತೀನಿ ನಿಮ್ಮಿದ ಗೊತ್ತೀನಿ ಆಯಾ ಒಂದು ಬೇರೆ ಅಲ್ಪ ಅಂತ ನಿನಗೆ ಥ್ಯಾಂಕ್ಸ್ ಬನ್ನಿ ಅವತ್ತಿ ಪೋಡು ಅವು ಎಲ್ಲ ಫನ್ನೋಲಿತ್ತು ಇನಿದ ಮಸರ್ ಹಾಕೋರು ಬಚ್ಚವನ ಈಗ ಆತಿ ಹೆಲ್ಪ್ ಅಂತ ಜನ ಆಯ್ನಿಕ್ನೆ ಇಲ್ಲಲ್ದಾಗ್ಲೇನು ಬಚಾವ್ ಅಂತದ್ದು ಆಂಬ್ಯುಲೆನ್ಸ್ ಪಾಡ್ದು ಹಾಸ್ಪಿಟ್ಲ್ ಕಡ್ಪುಡ್ದು ಜನ ಕರ್ಮನ ಕಟ್ಬಿಡ್ತೀನಿ ಆಯೇ ಆಂಬುಲೆನ್ಸ್ ಮಾಡ್ದು ಕಟ್ಬಿಡ್ತೀನಿ ನಮಕ್ಕೆ ಹೆಲ್ಪ್ ಮೇಲೆ ಪ್ರಭಾವಿದನ ಫೈರ್ ಫೋರ್ಸ್ ದಾಕ್ಲೇನು ಏರ್ಲ ಹೊಡಿ ಅವ್ನು ಬಚ್ಚಾವ್ ಮಲ್ತಿಜ ಫೈರ್ ಫೋರ್ಸ್ ಫಂಡ್ ತಾತೆ ಓ ಬಿಯೇನೋ ದಾದಾ ದಾದಾ ಕಲ್ಲಡ್ಕ ಪೋಡಿತ್ತು ಅಲ್ಲೇ போய் ಏತಾಬುಂಡು 150 ರೂಪಾಯಿ 150 ಏನನ್ ಪೋದ ಮುಲ್ಪ ರಿಟರ್ನ್ ಬಿಡೋಡು ರಿಟರ್ನ್ ಬಿಡೋಡ 150 300 ಆಗುಂಡು ಒಂಜಿ 250 ಇರ್ಲೆ ಬೆಲೆ போய் ಸರಿ ಅವ போய் ಮುಲ್ಪ ಓಕೆ ಇರು ಉಂತುವರತ್ತ ಯಾನ್ ಪೋದು ರೂಪಾಯಿ ಸರಿ ತೋಣ ಏತು ಕೊಡ್ತು ತೋಡು ಒಂಜಿ 2 ದಿನ ಪೋಂಡು ಪೂರ ಪೋಂಡು ಚೀರೆ ನೊನೆ ಚೀರೆ ಅಣ್ಣ ನಮಸ್ತೆ ಅಂಜ ಓ ನಮಸ್ತೆ ಎನ್ನ ಮದಿಮೆದ ಕಾಕಾಜಿ ಗೊರ್ರೆ ಬರ್ತೀನಿ ಅಂದ ಕಾಂಗ್ರೆಸ್ ಏಪ ಮದಿಮೆ ಕರ್ನವಾರನೇ ಆತುಂಡು ಒಂತೆ ಕಾಕಾಜಿ ಓರಿದಿತ್ತು ನಂಚ ಕೊರ್ರೆ ಬರ್ತೀನಿ ನರ್ಮನಿ ಮಾರಿ ಕಡೆ ದಿಕ್ಕುದು ಬೇಡ ಅಲ್ಲಿ ಎಷ್ಟಿಗೆ ಬಂದು ಜಡ್ಡಿ ಇತ್ತು ನವೀನೆಲ್ಲ ಬರ್ತಲ್ಲ ಪಲ್ಲೆ ಪಲ್ಲೆ ಬೇಗ ಬಲ್ಲೆ ಅಲ್ಪ ಲೇಟ್ ಆಂಡ್ ಪೋಯ್ ಕಾರ್ದ ಕೀಮಿತ್ತು ರೂಮ್ ಡೇ ಬಾಕಿ ಆಂಡ ಅಂತ ಅಚ್ಚಿ ತೂದು ಬಲ ಅಣಿ ಈ ಪನ್ನ ಕರೆಕ್ಟ್ ಕೀ ರೂಮ್ ಡೇ ಉಂಡು ಈ ಒಂಜಿ ವಾ ಜನ ಮಾರ ಮೀನ್ ಕಡೆ ಬಿಡ್ತೈತೆ ಮಾರೆ ಯಾನ್ ಹೋದಾರ್ಪ ನಾನು ತೂದು ಬರ್ರೆ ಪಣ್ಣ ಒಂಜಿ ಕಂಡ್ರೆ ಪಣ್ಣಿ ಯಾನ್ ಗೊತ್ತಿಜ ನಿಕ್ ಅನಿ ಯಾಚಿ ಪನ್ನಿ ಸರಿ ಕೀ ಅಲ್ಪನುಂಡು ಈ ನಮ್ ಜಂಗ್ ಗೊತ್ತೆ ನೈಕೆ ಪಡೆದ ಮಧ್ಯ ಪಡೆದಿಲ್ಲ ಬೊಕ್ಕ ಯಾನ್ ಸುಳ್ಳು ಪನ್ಪೇನ ಈ ನನ್ನ ಮಕ್ಕಳು ಒಂದೊಂದಲ್ಲ